Hello guys, welcome back to Namma Kambala fam channel guys. Actually adu yan Kambala da video parodittinu and namanji interesting onji trap bird trap malpunonji video malparagulle guys. Namette onji steel da onji bajana dittu nodu full cover adippodu ತೋಪದ ಲೆಕ್ಕ. Yes guys, first step ಒಂಜಿ ಕೋಲು ಉಂದೆತ ನೋಡು, ಅವೆತ್ತ ತುಡ್ದೀಟ್ ಒಂಚೂರು ಕೆಲ್ಲಡು ಅವೇನು ತಿಕ್ಕಾವಡು ಗೈಸ್. ಅವು ತೋಪು ಅವು ಮಲ್ತಾದ ಬೊಕ್ಕ ಅವೇನು ಕೆಲ್ಲಡು ಎಂಚಿನ ಕೆಲ್ಲಡು ಮ್ಯಾನೇಜ್ ಮಲ್ಪೊಡು. ಹಿಡ್ದು ಬೊಕ್ಕ ಒಂಜಿ ರಡ್ಡು ಕಬೇಪುನೊಂಜಿ ಕೋಲು ನುದೆ ತಂದು ಅವು ಇಡೀ ಒಂಜಿ ಕೋಲು ಉಂಡತೆ ಅವೇನು ಇಂಚ ಗೈಸ್ ತುಲೆ ಇಂಚ ಮಲ್ಪೊಡು. ಇಂಚ ಗೊತ್ತೇ ತುಲೆ ಅವು ಕಬೇನೆ ಕೋಲು ಊರೋಡು ಐದು ಬೊಕ್ಕ ಐತ ಮಿತ್ತು ಅವು ದುಮ್ಮು ನಮ್ಮದು ದಿಪ್ತದೆ ಅವೇನು ದಿಬೋಡು ಗೈಸ್. ಐದು ಬೊಕ್ಕ ಅರಿ ಇಜ್ಜಿನ ದಾದಾಂಡಲ ಒಂಜಿ ಫ್ರೂಟ್ಸ್ ಪೆರಂಗಾಯ ದಾದಾಂಡಲ ಅರ್ಧ ತಿಂದಿತ್ನ ಅಂಚ ದಾದಾಂಡಲ ದಿವೊಲಿ ಗೈಸ್. ಐದು ಬೊಕ್ಕ ಫೈನಲಿ ತುಲೆ ಗೈಸ್. ಎಸ್ ಗೈಸ್, ಫೈನಲಿ ನಮ್ಮ ಒಂಜಿ ಚೆಕ್ ಮಲ್ಪುಗ ಒಂಜಿ ಕೋಲುಂದೆ ತಂದು ನಮ್ಮ ಚೆಕ್ ಮಲ್ಪುಗ ಗೈಸ್. ಎಸ್ ಗೈಸ್ ತುಲೆ ಗೈಸ್. ಓ ಗೈಸ್ ಒಂದು ನಿಜವಾದ್ಲು ಸೂಪರ್ ಆಗಿತ್ತು ಗೈಸ್. ಎಸ್ ಗೈಸ್, ಮೇರೆ ನಮ್ಮನೊಂಜಿ ಬರ್ಡ್ ಟ್ರ್ಯಾಪ್ ಮಲ್ಪುನ ಅಂಚಿತ್ ನಂಜಿ ಮಹಾ ಕಲಾವಿದೆ ಗೈಸ್. ಎಸ್ ಗೈಸ್, see you in the next video guys. Welcome back again Kambala family.